నమస్తే నమస్తే పటాకియా ఈరోజు ఎంత వచ్చింది పటాకి ఎందుకంటే కల్లారు ఇచ్చి అయితే కరింగ్ వస్తే బెంగళూరు పదార్థం ఫల బల మించేది ಕಿಕ್ಕಿ ಕೊರ್ನಂಗ ಪುಡ್ಡ ಅದಾನ ಅತಿ ಇರ ಆಸರಣ ಬರ್ತಂದಲ್ಲ ಅತಿ ಬ್ಯಾಂಗ್ಳೂರ್ ಬರ್ತಂದಲ್ಲಿ ಸೂ ಕೊಡ್ತು ಪುಟ ಏನಿಡ್ತಕ್ಕ ಸೌಂಡ್ ಒಂಜತಿ ಇರ ಗೋವು ಬೋಡು ಪನ್ನೆ ಇಂದಗೆ ದಾದಾ ಅಂಪಂಗ ಕೈಟ್ ಸೂ ಕೊಡ್ದು ಕೈಟ್ ತಿರ್ಗಾನ ನೆಮ್ಮಲ್ಪ ಜೋಕುಲು ತಿರ್ಗಾನ ಮುಲ್ಪ ಆತಿ 40 ರೂಪಾಯಿ ನೆಕ್ 40 ಬಾಕ್ಸ್ ಐತಿ ಬಾಕ್ಸ್ 4 ಬಾಕ್ಸ್ ಬರ್ಜಿಂಕ್ ಎಂಗ ಖಾಲಿ ಪಟಾಕಿ ಬಡೈನ ಬಾಕ್ಸ್ ನೊಂಜಿ ಇರುದಿ ಒಂದು ಪಟಾಕಿ ನೊಂಜಿ 200 ರೂಪಾಯಿ ಕೊರಲ್ಯಾ ಹೇಳ್ತಿದ್ದೆ ಇರೆಗ್ ಖಾಲಿ ಬಾಕ್ಸ್ 200 ರೂಪಾಯಿ ಪತಂದು ಕೊಳ್ಳೆತನ ಆಪಿ ಜಿಲ್ಲೆ ಪಟಾಕಿ ಬಡತ್ತೊಂದು ಮಾರ್ಯ ನೀ ನಮ್ಮ ಪಟಾಕಿ ಬಡಪ್ಪಗೆ ಕೊಡ್ತಾರೆ ಪಟಾಕಿ ಕೊಡ್ತಾರೆ ಕೈಟ್ ಸೂ ಕೊಡ್ದು ಕೈಟ್ ತಿರ್ಗಾನ ಇದೇ 3 ಜೋಕುಲು ತಿರ್ಗಾನ ಇದೆ ಮುಲ್ಪ ತುಳ ತಿರ್ಗಾವ್ನ ಪೆಕ್ ತುಳ ಈ ಸೂಗರು